ಒಂಜಿ ಶುಭಗಳಿಗೆ ಶರದ್ ಋತುದ ನವರಾತ್ರಿ ಸಂದರ್ಭ 2ನೇ ದಿನ ಒಂದು ಇಂಕ್ಲಿನ ಒಂಜಿ ಮುಲ್ಪದ ವಿಶೇಷ ಶಾರದಾ ಮಂದಿರದ ಒಂಜಿ ಲೋಕಾರ್ಪಣೆಯ ಸಂದರ್ಭಡೆ ನಮ್ಮ ಸಕ್ರಿಯ ಸದಸ್ಯರಾದ ಪುನಃ ಟ್ರಸ್ಟಿ ಆದ ಪುನಃ ಶ್ರೀ ಯಶೋಧರ್ ದಂಪತಿಗಳ ಮೂಲಕವಾದ ಮುಲ್ಪ ಒಂಜಿ ಜೀತ್ ಎಂಟರ್ಪ್ರೈಸಸ್ ಪಂಡ ಫರ್ನಿಚರ್ ಇಂಡಸ್ಟ್ರೀಸ್ ಪಂಡ ಒಂದು ಬೃಹತ್ ಮಳಿಗೆ ನಿಜವಾದ ಪಂಡ ಸೋಮೇಶ್ವರ ಪುರಸಭೆ ಒಂದು ಮಹಾ ಮಳಿಗೆ ನೆನಪಾನೊಂದು ಅಂಚಿತ್ತಿನ ಮಳಿಗೆದ ಒಂಜಿ ಶುಭ ಮುಹೂರ್ತೋಡು ಒಂಜಿ ಒಂದು ಉದೀಪನ ಮಲ್ಪನ ಅಂಚಿತ್ತಿನ ಒಂದು ಯೋಗ ಭಾಗ್ಯ ಅವರಿಗೆ ಒದಗದು ಬೈದದು ಅಂಚೆನೆ ಈ ಸಂದರ್ಭಡು ಮುಲ್ಪ ಎಂಕಲ್ನ ಶ್ರೀಯುತ ಸತೀಶ್ ಕೊಂಪಲ ಜಿಲ್ಲಾ ಬಿಜೆಪಿ ಅಧ್ಯಕ್ಷರು ಅಂಚನೆ ಎಂಕಲ್ನ ಶಾರದಾ ಮಹೋತ್ಸವ ಸಮಿತಿ ಗೌರವಾಧ್ಯಕ್ಷ ಸೀತಾರಾಮ್ ಬಂಗೇರು ఒక ನಾಗಬ್ರಹ್ಮಸ್ಥಾನದ ಧರ್ಮದರ್ಶಿ ಶ್ರೀಯುತ ಭಾಸ್ಕರ ಇದ್ದಾರೆ ನಮ್ಮ ಶಾರದಾ ಸೇವಾ ಟ್ರಸ್ಟ್ದ ಅಧ್ಯಕ್ಷರಾದ ಪ್ರಕಾಶ್ ಎಚ್ ಪ್ರಧಾನ ಕಾರ್ಯದರ್ಶಿ ರಾಜೇಶ್ ಕೆ ಎಸ್ ಅಂಚನೆ ನಮ್ಮ ದೀಪಕ್ ಪಿಲಾರ್ ಪ್ರತಿನಿಧಿ ಸಂಸದ ಕೌನ್ಸಿಲರ್ ಒಕ್ಕ ನಮ್ಮ ಮೋಹನ್ ಶೆಟ್ಟಿ ನಮ್ಮ ಸಮಿತಿಯಾಗಿ ಮಾತಾಡಲಿಲ್ಲ ಪಕ್ಕ ನಮ್ಮ ನನ್ನ ಸ್ನೇಹಿತರಾದ ಯಶೋಧರ್ನ ಸ್ನೇಹಿತರಾದ ಕೂಡ ಮಸ್ತ್ ಜನ ಬೈದರಿಗೆ ನಾವು ಅದನ್ನ ಸ್ವಾಗತದ ಮಿತ್ರ ನನ್ನೆಲ್ಲ ಬರೆಯಲ್ಲ ಬೈಯ ಮುಟ್ಟ ಅಂಚಾದ ಈ ಒಂದು ಶುಭ ಸಂದರ್ಭಗಳು ಈ ಮಳಿಗೆದ ಸಭಾಂಗಣನು ನಮ್ಮ ಸತೀಶ್ ಕೊಂಪಲ ರಿಬ್ಬನ್ ಓಪನ್ ಮಾಡ್ತದೆ ನನಗೆ ಒಳಗೆ ಬಿಡ್ತೇವೆ ಇತ್ತ ಧರ್ಮದರ್ಶಿರಲ್ಲೇರು ಮುಲ್ಪ ಸತೀಶರಲ್ಲೇರು ಹಿರಿಯರು ಮಾತೆಲ್ಲ ಒಟ್ಟಾದ ಒಂಜಿ ಜ್ಯೋತಿ ಪ್ರಜ್ವಲನದ ಮೂಲಕವಾದ ಈ ಒಂಜಿ ಮಳಿಗೆಯನ್ನು ಅದರಲ್ಲಿ ಆಶೀರ್ವಾದ ಮಲ್ಪಡ್ಕೊಂಡದ್ದು ಎಂಗ್ಲಿಕ್ಕೆ ಏನೊಂದಿಲ್ಲ ಈ ಸಂದರ್ಭ ಬೈದಿನ ಮಾತೆರೆಗಳ ಯಶೋಧರ್ ಬೊಕ್ಕ ಇಲ್ಲದ ಕಲ್ನ ಪರವಾದ ಗೌರವಪೂರ್ಣವಾದ ಸ್ವಾಗತ. ಕರಿ ಕೆಲ ವರ್ಷದ್ದು ಜೀತ್ ಎಂಟರ್ಪ್ರೈಸಸ್ ಸಂಸ್ಥೆದ ಮೂಲಕ ಸ್ಟೀಲ್ ಕಪಾಟ್ ಮೇಜು ಕುರ್ಚಿಲದ ತಯಾರಿ ಘಟಕದ ಮೂಲಕ ಅನುಭವವನ್ನು ಪಡೆದು ಪುನಃ ಕೊಲ್ಯದ ಯಶೋಧರ್ ಬೊಕ್ಕ ಶ್ರೀಮತಿ ಮಲ್ಲಿಕಾ ಯಶೋಧರ್ ಮಾಲಕತ್ವದ ಹೊಸ ಸಂಸ್ಥೆ ಜೀತ್ ಎಂಟರ್ಪ್ರೈಸಸ್ ಫರ್ನಿಚರ್ ಇಂಡಸ್ಟ್ರಿ ಮಾರಾಟ ಮಳಿಗೆ ಕೊಲ್ಯ ಶ್ರೀ ಶಾರದೋತ್ಸವ ಸಮಿತಿದ ಎದುರು ಪರಿಸರಡು ಶುಕ್ರವಾರ ಕಾಂಡೆ ಉದಿಪನಾಡು. ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಅಧ್ಯಕ್ಷರು ಸತೀಶ್ ಕುಂಪಲ ರಿಬ್ಬನ್ ಬುಡ್ಪಾದ್ ಹೊಸ ಫರ್ನಿಚರ್ ಮಾರಾಟ ಮಳಿಗೆಯನ್ನು ಉದಿಪನ ಮಾಡ್ತಾರೆ. ಗ್ರಾಮದ ಸೋಮನಾಥೇಶ್ವರ ದೇವಿ
ನಮ್ಮ ಆರಾಧ್ಯ ಶಕ್ತಿ ಅಂಜನೆ ನಿರ್ಮಾಣ ಲೋಕಾರ್ಪಣೆ ಶಾರದಾ ಮಹೋತ್ಸವ ಸಮಿತಿಯಲ್ಲಿ ನಾವು ಕಟ್ಟಡ ಅಂಚಿನ ಶಾರದಾಂಬೆಯ ಪೂರ್ಣ ಅನುಗ್ರಹ ಮಾತರಿಂದ ಅನುಗ್ರಹಿಸಿ ಜ್ಯೋತಿ ಬೆಳಗ ಅಂಜನೆಯ ಮನೆಯಲ್ಲಿ ಪೂರ್ಣವಾದ ಬೆಳಗಿದೆ ಆ ವ್ಯವಹಾರ ಶ್ರೀ ನಾಗಬ್ರಹ್ಮ ಅನ್ನಪೂರ್ಣೇಶ್ವರಿ ಕ್ಷೇತ್ರದ ಧರ್ಮದರ್ಶಿಲು ವೇದಮೂರ್ತಿ ಭಾಸ್ಕರ್ ಐತಾಳ್ ತುಡೇರ್ ಬೆಳಗಾದು ಉದಿಪನದ ಚಾಲನೆ ಕೊಡ್ದು ಯಶೋಧರ್ ದಂಪತಿಲಿನ ಮಾಲಕತ್ವದ ಫರ್ನಿಚರ್ ಮಾರಾಟ ಮಳಿಗೆ ಬೊಕ್ಕ ಇಂಡಸ್ಟ್ರಿ ನನಲಾತು ಅಭಿವೃದ್ಧಿ ಪಡೆವಡು ಪಂಡದು ಆಶೀರ್ವಚನದ ಪಾತೆರ ಪಂಡೇರು ವಿಸಹಸ್ರಜಿಯಂ ವಿಷಂಗನೇತ್ರಂ ಕಪಿಲಂ ಶಿಖಾಢ್ಯಂ ವಿಷಾಯುಧಂ ಪ್ರಜ್ವಲದುಷ್ಟಬಾಹು ತನ್ನಾಗರಾಜಂ ಪ್ರಣತೋಸ್ಮಿ ನಿತ್ಯಂ ಆವಡ್ ವಿಶೇಷವಾದ ಯಶೋಧರ್ರ ಈ ಒಂಜಿ ವ್ಯವಹಾರದ ಜಾಗಡು ಪರಿಪೂರ್ಣವಾದ ಅಭಿವೃದ್ಧಿಲ್ನ ಯಶಸ್ಸಲ್ನಾರಿಗೆ ಆ ದೇವರ ಅನುಗ್ರಹಿಪಡು ಕೋಡದ ದಿನ ದೇವತ ಕರ್ತವ್ಯವನ್ನು ಮಾತ ಮಲ್ತದು ಇನಿತ ಒಂಜಿ ಮುಹೂರ್ತ ಕಾಲೋಡು ನಮ್ಮಾರೆ ಆಯ್ನ ಸತೀಶ್ ಗುಂಪಲೇರೆ ಉದ್ಘಾಟನೆ ಮಲ್ತದೇರಿ ಅಂಚನೆ ನಮ್ಮ ಮಾತು ಒಟ್ಟು ಸೇರೊಂದು ದೀಪ ಪ್ರಜ್ವಲನ ಮೂಲಕ ಈ ಮಳಿಗೆನು ಆರಂಭ ಮಲ್ತದ ಅಂಚೆ ನಡೆದವರ ಇಂದು ಮಾತೆರೆಗಳ ಬೋಡಾಯಿನ ವ್ಯವಸ್ಥೆಗೆ ಜನ ಆಕರ್ಷಣೆ ಆದ ಎಡ್ಡೆಡ್ಡೆ ವ್ಯವಹಾರ ಮೂಲ ಆದ ಅಭಿವೃದ್ಧಿ ಉಲ್ಲಗೆ ಪಂಪನ ಒಂಜಿ ಅನುಗ್ರಹನ ದೇವರ ಅನುಗ್ರಹಿತ ಕೊರಡು ಪಂಡದು ನಮ್ಮ ಮಾತ ಮನುಷ್ಯರು ಜೀವನದ ವ್ಯವಹಾರಗೂ ಬೇತೆ ಬೇತೆ ರೀತಿ ನಮ್ಮ ಬದುಕೊಂದಿಲ್ಲ ನಮಗೆ ಆರ್ನ ಅನುಗ್ರಹ ಭಗವಂತನ ಅನುಗ್ರಹಿತನ ಓ ಕರ್ತವ್ಯ ಎಲ್ಲ ಮಲ್ಪರೆ ಸಾಧ್ಯ ಉಂಟು ಅಂಚೆ ನಡೆದವರ ಯಶೋಧರ್ನ ಸಂಸಾರಗೂ ಹಕ್ಕಲಿಗೆ ಮಾತ ದೇವರೆಡ್ಡೆ ಮಲ್ಪಡು ಈ ಜಾಗಡ್ ಮಲ್ಪುನ ಆ ವ್ಯವಹಾರಡು ಅಭಿವೃದ್ಧಿನ ಅನುಗ್ರಹ ಮಲ್ತು ನಡಪಾವಡು ಎಲ್ಲಂಜಿ ನಡಪುನ ಶಾರದಾ ಮಹೋತ್ಸವ ನವರಾತ್ರಿದ ಉತ್ಸವ ಪೊರ್ಲುಡು ನಡಪಾಡು ಅಂಚನೆ ನೂತನವಾಯಿನ ಕಟ್ಟಡ ಉದ್ಘಾಟನೆ ಆರಂಡು ಅವೆಲ್ಲ ದೇವರು ಪೊರ್ಲುಡು ನಡಪಾದು ಬಂದು ಎನ್ನರ ದುಂಬುರ್ದೆ ಸ್ಟೀಲ್ ಕಪಾಟ್ ತಯಾರಿಕಾ ವ್ಯವಹಾರಡು ತೊಡಗಿಸಾದು ಇತ್ತೆ ಪೊರ್ಲುದ ಫರ್ನಿಚರ್ ಮಾರಾಟ ಮಳಿಗೆನು ಈ ಪರಿಸರಡು ಶುರು ಮಾಡ್ತದೇರು ಕೇವಲ ವ್ಯವಹಾರ ಅತ್ತಂದೆ ಸಮಾಜಮುಖಿ ಚಿಂತನೆಡ್ಲ ಸಮಾಜಗ ಕೊಡುಗೆನ್ ಕೊರಂದುಪುನ ಯಶೋಧರ್ ದಂಪತಿಲಿನ ಫರ್ನಿಚರ್ ಮಾರಾಟ ಮಳಿಗೆ ಅಭಿವೃದ್ಧಿ ಆವಡು ಉದ್ಯಮಡು ಆರು ನನಲಾತು ಯಶಸ್ಸನ್ನು ಪಡೆವಡು ಪಂಡದು ಸತೀಶ್ ಕುಂಪಲ ಎಡಪೈಕೇರು ನಮ್ಮ ಗ್ರಾಮದ ಸೋಮನಾಥ ದೇವರನ ಅಂಚನೆ ಶಾರದಾ ದೇವರನ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಡು ಪ್ರಾರ್ಥನೆ ಮಲ್ತೊಂದು ಇನ್ನಿತ ದಿನ ಈ ದಸರಾದ ಸಂಭ್ರಮದ ಒಟ್ಟಿಗೆ ಕೊಲ್ಯ ಪರಿಸರ ಕುಂಪಲ ಇಡೀ ಊರಿಗೂ ಎಂಕ್ಲೆ ಮಾತ್ರೆಗಳ ಅತ್ಯಂತ ಭಾರಿ ಸಂಭ್ರಮದ ಭಾರಿ ಖುಷಿತ ದಿನ ದಯಬಂಡ ಎಲ್ಲಂಜಿದ ದಿನ ಶಾರದಾ ದೇವರನ ಭವ್ಯವಾಯನ ಅಂಚಿನ ಶಾರದಾ ಮಂದಿರ ಲೋಕಾರ್ಪಣೆ ಅಪ್ಪನ ಅಂಚಿನ ಒಂಜಿ ಶುಭ ಸುದ್ದಿದೊಟ್ಟಿಗೆ ನಮ್ಮ ಮಾತೆಲ್ಲ ಒಟ್ಟು ಸೇರ್ದ ಇಂಚಿತ್ತಿನ ಸಂದರ್ಭಡ್ ನಮ್ಮ ಈ ಉತ್ಸವ ಸಮಿತಿದ ಅಧ್ಯಕ್ಷರಾದ ಬೊಕ್ಕ ಮಲ್ಲಿಕಕ್ಕಲ ಈ ಉತ್ಸವ ಸಮಿತಿಡ ಅತ್ಯಂತ ಯಶಸ್ವಿಯಾದ ಇಡೀ ಕುಟುಂಬ ಸಮೇತ ಶಾರದೋತ್ಸವ ಸಮಿತಿಡು ನಿರಂತರ ಕೆಲಸ ಮಂತನಾರಾದ ಇನಿ ಅರ್ನನೇ ಒಂಜಿ ಸಂಸ್ಥೆನ ಜೀತ್ ಎಂಟರ್ಪ್ರೈಸಸ್ ಬೊಕ್ಕ ಫರ್ನಿಚರ್ ಬೊಕ್ಕ ಇಂಡಸ್ಟ್ರಿ ಪನ್ಪನಂಚಿನ ಒಂಜಿ ಸಂಸ್ಥೆನ ದುಂಬೆ ಆರು ಈ ಸಂಸ್ಥೆದ ಮುಖಾಂತರ ಚಟುವಟಿಕೆ ಮಲ್ತೊಂದು ವ್ಯವಹಾರಿಕವಾಯಿನಂಚಿನ ಚಟುವಟಿಕೆ ಮಲ್ತೊಂದು ಇತ್ತನಾರು ಇನ್ನು ನೂತನವಾದ ಇಂಚಿತ್ತಿನ ಒಂಜಿ ಕಚೇರಿ ಅಧಿಕೃತವಾದ ಉದ್ಘಾಟನೆ ಶೋರೂಮ್ ಮಲ್ಪಡು ಪನ್ಪರ ಒಂಜಿ ಸಂಕಲ್ಪದ ಪ್ರಕಾರ ಇನಿ
ಈ ಒಂಜಿ ಜೀತ್ ಎಂಟರ್ಪ್ರೈಸಸ್ ಇಂಡಸ್ಟ್ರೀಸ್ ನೇನು ಶೋರೂಮ್ನ ಉದ್ಘಾಟನೆ ಮಲ್ಪನಂಚಿನ ಸೌಭಾಗ್ಯದ ಸಂದರ್ಭ ನಮ್ಮ ಮಾತೆಲ್ಲ ಸೇರ್ದ ಮಸ್ತ್ ಗಣ್ಯರು ಪೂರೆಲ್ಲ ಒಟ್ಟು ಸೇರ್ದ ಇನಿ ಸೋಮೇಶ್ವರ ಪುರಸಭೆಟೆ ಇನಿ ಮಲ್ಲ ಒಂಜಿ ಇಂಚಿತ್ತಿನ ಒಂಜಿ ಫರ್ನಿಚರ್ದ ಸಂಸ್ಥೆ ಅಂತ ಪನ್ನಿರ ಎಂಕ್ಲಿಗೆ ಮಾತೆರೆಗ್ಲ ಅತ್ಯಂತ ಸಂತೋಷ ಆಪನು ಇನಿ ಪ್ರತಿ ಇಲ್ಲಾಗ ಬೋಡಾಪನಂಚಿನ ಒಂಜಿ ಉಪಕರಣ ನೇನು ಪೂರ ಮಲ್ಪನಂಚಿನ ಒಂಜಿ ಸಂಸ್ಥೆ ಫರ್ನಿಚರ್ ಇನಿ ಮಾತೆ ಇಲ್ಲಾಗ್ಲ ಬಾರಿ ಅತ್ಯಂತ ಅಗತ್ಯ ಉಪ್ಪುನಂಚಿನ ಒಂಜಿ ವಿಷಯ ಐತ ಮಿತ್ತು ವ್ಯಾವಹಾರಿಕವಾದ ತನ್ನ ಜೀವನವನ್ನು ಸಾಗಿಸಾವಡು ಪನ್ಪನ ರೀತಿಡು ನಮ್ಮ ಯಶೋಧರನ್ನೇ ಬೊಕ್ಕ ಮಲ್ಲಿಕಕ್ಕ 2 ಜನಲ ಸೇರ್ದು ಈ ಒಂಜಿ ಸಂಸ್ಥೆದ ಮುಖಾಂತರ ಸಾರ್ವಜನಿಕ ಜೀವನದೊಟ್ಟಿಗೆ ವ್ಯಾವಹಾರಿಕ ಸಂಸ್ಥೆಯನ್ನು ನಡಪಾವಂದುಲ್ಲೇರು ಈ ಒಂಜಿ ಸಂಸ್ಥೆ ಅತ್ಯಂತ ಯಶಸ್ವಿ ಆವಡ್ ವಿಶೇಷವಾದ ಯಶೋಧರನ್ನೇ ದಯಗೆ ಈ ಸಂಸ್ಥೆದ ಮುಖಾಂತರ ಅತ್ಯಂತ ಯಶಸ್ವಿ ಆವಡು ಬಂಡ ಸಮಾಜಮುಖಿ ಆಯ್ನಂಚಿನ ಚಿಂತನೆ ಹರಡಲುಂಡು ಅರ್ನ ಬಡಿದಿಡಲುಂಡು ಮುಲ್ಪಪ್ಪನಂಚಿನ ಸಾರ್ವಜನಿಕ ಶಾರದಾ ಮಹೋತ್ಸವ ಸಮಿತಿದ ಮುಖಾಂತರ ನಿರಂತರವಾದ ಚಟುವಟಿಕೆ ಮಲ್ಪನಾಗ ಅರ್ನ ಸಂಸ್ಥೆದ ಕೆಲಸ ಕಾರ್ಯದೊಟ್ಟಿಗೆ ನೇಕ್ಲವಂತೆ ಸಮಯ ಕೊರ್ಪೇರಾರು ಅಂಚಾದ ನಮ್ಮ ಮಾತೆರ್ನೆಲ್ಲ ಸಹಕಾರ ಪ್ರೋತ್ಸಾಹ ಎಲ್ಲ ಅರೆಗೆ ನಮ್ಮ ಮಾತೆಲ್ಲ ಮಲ್ಪನಂಚಿನ ಜವಾಬ್ದಾರಿ ನಮ್ಮ ಮಾತೆರ್ನ ಮಿತ್ತುಂಡು ಇನ್ನು ದೇವರನ ಅನುಗ್ರಹ ಬಾರಿ ಪೊರ್ಲುದ ಈ ಸಂಸ್ಥೆ ಉತ್ತರೋತ್ತರ ಬೆಳಗದು ನನಾತ್ ಬೇತೆ ತಿಕ್ಕಿಡ್ಡಾರೆಗೆ ಸಂಸ್ಥೆನ ಬೆಳಗಾವನಂಚಿನ ಸೌಭಾಗ್ಯ ದೇವರು ಕೊರಡು ನೀವೇ ಐತಾಳ್ರನಂಚಿನ ಸೀತಾರಾಮಣ್ಣನಂಚಿನ ಮಕ್ಕ ನಮ್ಮ ಅನ್ನೆ ಒಲ್ಲೇರು ಇಂಚಿತ್ತನಕ್ಲ ಒಂಜಿ ಪ್ರೋತ್ಸಾಹ ಆಶೀರ್ವಾದಡಿ ಈ ಸಂಸ್ಥೆ ನನಾತ್ ಎಡ್ಡೆ ರೀತಿಯ ಕೆಲಸ ಕಾರ್ಯ ಮಲ್ಪೆರೆಗೆ ಪ್ರೋತ್ಸಾಹ ತಿಕ್ಕಡು ಅತ್ಯಂತ ಎಡ್ಡೆ ವ್ಯವಹಾರ ಆವಡು ಕೇವಲ ವ್ಯಾಪಾರ ಮಾತ್ರ ಯೋಚನೆ ಇತ್ತು ನಾಲ್ಕು ಮಸ್ತ್ ಜನಪೇರು ವ್ಯಾಪಾರದೊಟ್ಟಿಗೆ ಒಂಜಿ ಸಾರ್ವಜನಿಕ ದೃಷ್ಟಿಕೋನಲ್ಲ ಯಶೋಧರನ್ನ ಗುಂಡು ಅಂಚಾದ ಸಾರ್ವಜನಿಕರನ್ನ ಸಹಕಾರಲ್ಲ ಅರೆಗೆ ಪೂರ್ತಿ ತಿಕ್ಕೋಡು ಅಪಗ ಮಾತ್ರ ಅರ್ನ ಹೆಂಚಿನ ಒಂಜಿ ಭಾವನೆ ಉಂಡ ಐಕಗೆ ಶಕ್ತಿ ಕೋರ್ನಲ್ಲ ಕಾಪುನು ಅಂಚಿತ್ತನ ಒಂಜಿ ಸೌಭಾಗ್ಯ ದೇವರು ಕೋರ್ದ ಈ ಸಂಸ್ಥೆಯನ್ನು ಉತ್ತರೋತ್ತರ ಬೆಳಗಾಡಂತ ದೇವರ ಪ್ರಾರ್ಥನೆ ಮಾಡ್ತದೆ. ಸೋಮೇಶ್ವರ ಪುರಸಭಾ ಸದಸ್ಯರು ದೀಪಕ್ ಪಿಲಾರ್, ಕೊಲ್ಲೆ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಅಧ್ಯಕ್ಷರು ಪ್ರಕಾಶ್ ಎಚ್, ಹೊಸ ಸಂಸ್ಥೆ ಅಭಿವೃದ್ಧಿ ಆವಡ್ ಪಣದ ಯಶೋಧರ ದಂಪತಿಗಳಿಗೆ ಶುಭ ಹಾರೈಸಿರು. ಸೋಮನಾಥ ದೇವರನ್ನು ಈ ಪೊರ್ತುಗು ಸ್ಮರಿಸೊಂದು ಎಡ್ಡ ವಿಷಯ ದಾದಂದು ಪಂಡ ಸೋಮೇಶ್ವರ ಪುರಸಭೆದ ಈ ವ್ಯಾಪ್ತಿಡು ಎಡ್ಡೆ ಒಂಜಿ ಮಳಿಗೆ ಈ ಜನಕ್ಲೆಗೆ ಬೋಡಾಪಿನಂಚಿನ ವ್ಯವಸ್ಥೆನ ಈ ಪ್ರದೇಶಡ್ ಮಲ್ತೊಂದುಲ್ಲೇರು ಈ ಜಾಗಲ ಈ ಮಣ್ಣುಲ ಬಾರಿ ಎಡ್ಡೆ ಮಣ್ಣು ನಾಗಬ್ರಹ್ಮ ಸ್ಥಾನದ ಕೈತಲೆ ಅಂಚನೆ ಶಾರದಾ ಅಪ್ಪೆನಲ ಕೈತಲೆ ಮಲ್ತಾರೆ ಅಂಚೆ ಅದು ಪುನಗ ಬೈದಿನಂಚಿನ ಪೂರೆ ರೆಗ್ಲ ಈ ಒಂಜಿ ಶುಭ ಸಂದರ್ಭಡು ಯಾನು ಪೂರೆ ರೆಗ್ಲ ಅಭಿನಂದನೆ ಪನ್ಪೆ ಬೊಕ್ಕ ಯಶೋಧರನ್ನೇ ಮಲ್ಲಿಕಕ್ಕ ನನಾತ್ ಮಲಮಲ್ಲ ಇಂಚಿನ ಒಂಜಿ ಸಂಸ್ಥೆನು ಮಲ್ಪಡಂದು ಈ ಪೊರ್ತುಗೆ ಯಾನು ಪಣ್ಣದ್ಲ ಎಂಗೆ ಅವಕಾಶ ಕೊರ್ನೇಕ್ ಶ್ರೀಮತಿ ಶ್ರೀ ಯಶೋಧರ ದಂಪತಿನಗಳ ಉದ್ಘಾಟನೆ ಮನ್ಪುನಂಚಿನ ಈ ಅಂಗಡಿ ಪೊಲ್ಲು ರೀತಿ ಒಂಜಿ ಕಂಪನಿ ನನ್ನ ದುಂಬುಗುಲ ಅಭಿವೃದ್ಧಿ ಪಥ ಆದು ಈ ಪರಿಸರ ಪುನರ್ದೆ ತಂದು 4 ಮೇಕಲ ಪುನರ್ದೆಪ್ಪಾಡು ಜೀತಿ ಎಂಟರ್ಪ್ರೈಸಸ್ ಫಂಡದು ಅಕಲ್ ಮನ್ಪುನ ಉದ್ಯೋಗ ಅಭಿವೃದ್ಧಿ ಪಥ ಬರಡು ಫಂಡದು ಸಾರ್ವಜನಿಕ ಶಾರದಾ ಮಹೋತ್ಸವ ಸಮಿತಿ ಕೊಲ್ಯ ಸೋಮೇಶ್ವರ ಶಾರದಾ ಸೇವಾ ಟ್ರಸ್ಟ್ ಪ್ರಕಾರ ಮಾತನ ಪರವಾದ ಎಂಕಲ್ನ ಒಂಜಿ ಅಭಿನಂದನೆ ಅಕಲಿಗೆ ಸಲ್ಲಿಸೋಲ್ಲ. ಪರಿಸರದ ಹಿರಿಯರು ಸೀತಾರಾಂ ಬಂಗೇರ, ಯಶೋಧರ ದಂಪತಿಲಿನ ಸಂಬಂಧಿ ವಿಶ್ವನಾಥ್ ಕಾಪು, ಕೊಲ್ಲೆ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಕಾರ್ಯದರ್ಶಿ ರಾಜೇಶ್ ಕೆಎಸ್, ಕೋಶಾಧಿಕಾರಿ ಉಮೇಶ್ ಕುಲಾಲ್, ಉತ್ಸವ ಸಮಿತಿಯ ಅಧ್ಯಕ್ಷರು ಗಣೇಶ್ ಕೊಲ್ಯ, ಟ್ರಸ್ಟಿ ಬೊಕ್ಕ ಸೋಮೇಶ್ವರ ಪುರಸಭಾ ಸದಸ್ಯರು ಮೋಹನ್ ಶೆಟ್ಟಿ, ಪುರಸಭಾ ಸದಸ್ಯರು ಮನೋಜ್ ಕಟ್ಟೆಮನೆ, ಉದ್ಯಮಿ ಸಂದೇಶ್ ಶೆಟ್ಟಿ ಕೊಳ್ಕೆ ಇಂಚಿತ್ತಿ ಪ್ರಮುಖರು ಪಾಲ್ಪಡೆದು ಯಶೋಧರ್ ದಂಪತಿಗಳಿಗೆ ಶುಭ ಹಾರೈಸಿರು. ಶ್ರೀಮತಿ ಮಲ್ಲಿಕಾ ಯಶೋಧರ್, ಜೋಕ್ಲು ಕುಮಾರಿ ಅನ್ವಿಕಾ, ಕುಮಾರಿ ಪ್ರೀತಿಕಾ ಮುತಾಲಿಕೆಳಿತ್ತರು. ಕೊಲ್ಲೆ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಕಟ್ಟೋಣ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿ ತೋನ್ಸೆ ಪುಷ್ಕಳ್ ಕುಮಾರ್ ಎತ್ಕೊಂದು ಸಭೆಸ್ದಾರಿಕೆ ಮಲ್ತೇರು. ಜೀತ್ ಎಂಟರ್ಪ್ರೈಸಸ್ ಫರ್ನಿಚರ್ ಮಾಲಕರು ಯಶೋಧರ್ ಸೊರ್ಮೆ ಸಂದಾದ್ ಮಾತೆರಲ್ಲ ಸಹಕಾರಕ್ಕೆ ನುಂಡೇರು. ನಮ್ಮ ಈ ಸಂಸ್ಥೆದ ಉದ್ಘಾಟನೆಗೆ ಆಗಮಿಸಿದ ಮಾತೆರೆಗಳ ಎನ್ನ ಧನ್ಯವಾದನು ಕೋರುತ್ತೇನೆ. ಸಹಕಾರ ತಿಕ್ಕೋಡು.